ನಮ್ಮ ಜಡ್ಜಸ್ ನಕ್ಲೆಗೆ ನಿಕ್ಲ ಪರ್ಫಾರ್ಮೆನ್ಸ್ ಐತಿ ಸ್ಟಾಂಡ್ ಪಣದು. ಸೊ ಫಸ್ಟ್ ನಮ್ಮ ಕೆಂಗ ವಿಜಯನಾಥ್ ಸರ್ಡ ಪನ್ಲೆ ಸರ್ ಇರಗೆ ಎಂಚಾಂಡು ಮಕ್ಕಳ ಪರ್ಫಾರ್ಮೆನ್ಸ್ ಸ್ಕ್ರಿಪ್ಟ್ ಒಂಚೂರು ಉದ್ದಾಂಡು ನಿಕಲ್ನ ಒಂಚೂರು ಉದ್ದಾಂಡು ಆ್ಯಂಡ್ ಪಂಚಸ್ಲ ಕಮ್ಮಿ ಇತ್ತಂಡು. ಐ ಥಿಂಕ್ ಒಂಜಿ ರೇಟದ ಒಂದು ಭಾರಿ ಸೂಪರ್ ಜೋಕ್ ಅವು ಆಯ್ಕೆ ಒಂಜಿ 100 ಪಾಯಿಂಟ್ಸ್ ಕೊರಲ್ಲ ಐಕೆ ಒಂಚೂರು ಬಾಕಿ ಓವರಾಲ್ ಒಂಚೂರು ಥೋड़ा ಸ್ಲೋ ಲ ಇತ್ತಂಡು ಬೊಕ್ಕ ಆತ ಗಮ್ಮತ್ಲ ಅಜ್ಜಿ. I think overall it's okay performance, not very great, and better luck next time. Yeah, thank you. ಶಿವಶರಣ್ ಸರ್ ಇರಗೆ ಎಂಚಾಂಡು ಮಕ್ಕಳ ಪರ್ಫಾರ್ಮೆನ್ಸ್ ಹಾಳು ಬನ್ನಿರಲ್ಲ ಅಪ್ಪುಜಿ ಎಡ್ಡೆ ಬನ್ನಿರಲ್ಲ ಅಪ್ಪುಜಿ. ಇಟ್ ವಾಸ್ ಅನ್ ಓಕೆ ಶೋ. ಒಂದು ವಿಜಯಣ್ಣ ಪಂಡಿ ಲೆಕ್ಕನ ಒಂಚೂರು ಸ್ಲೋ ಆ್ಯಂಡ್ ಒಂಚೂರು ಡ್ರ್ಯಾಗ್ ಆ್ಯಂಡ್ ನಡುಟು ಒಂಚೂರು ಬೋರ್ ಪತ್ತಿ ಲೆಕ್ಕ ಅಂತ ಆ್ಯಂಡ್ ಬೋಡಿತಿನತ್ತು ನಡುಟು ಒಂಚೂರು ಜೋಕ್ಸ್ ಪಾಡ್ದಾರು. ಯುವರ್ ಪ್ರೆಸೆಂಟೇಷನ್ ವಾಸ್ ಗುಡ್. ಪ್ರೆಸೆಂಟೇಷನ್ ಎಡ್ಡೆ ಇತ್ತಂದ್ರೆ overall I can say average performance. It was an average performance. Konja practice kammi atandu onju reddu mooji punch ittundu Sharif Pater night miss ande chaak koroda anke na mere ir 90 korle bandaru avu topic ge battaji bete janaklegilake enduji. It was an average performance. All the best. Thank you judges. Okay, Sharif and team next round gu mini qualify aada edde perform alpodu maatirala Telipaale and all the best. ವೀಕ್ಷಕರೇ, ತುಳುನಾಡದ ಹಾಸ್ಯ ಚಕ್ರವರ್ತಿ ಏರಾಪೆರು ಈ ಪ್ರಶ್ನೆಗೆ ನನ್ನ ಒಂಚೂರು ದಿನಟ್ಟು ಉತ್ತರ ತಿಕ್ಕೊಂಡು ಒಂದು ವೇದಿಕೆಡೆ ಆ ಕೇರಿದ ಕರಡುಪ್ಪು ನಂಚಿನ 10 ಬಿರ್ಸರು ಏರಾದು ಪೇರು ಆ 10 ಬಿರ್ಸರು ಎಂಚ ತೆಲಿಪಾವೆರು ತೆಲಿಕೆಗೆ ಟಾನಿಕ್ ತಿಕ್ಕೊಂಡು ಖಂಡಿತ ಮೆಡಿಕಲ್ ಇಡ್ಬೋದು ಪತಂಬಲೆ ತೂಂದುಪ್ಲೆ ಜಾರಿಡೆ ಬಲೆ ತೆಲಿಪಾಲೆ.